ಮಾಡೂರು ಪರಿಸರಡ್ ಕರಿ 25 ವರ್ಷಡ್ ಫ್ಯಾನ್ಸಿ ದಿನಸಿ ಜನರಲ್ ಸ್ಟೋರ್ ಅಂಗಡಿ ನಡಪಾವೊಂದು ಮಾತೆರಲ ಪ್ರೀತಿ ವಿಶ್ವಾಸನ್ ಪಡೆವೊಂದು ಮಾತಾ ಜಾತಿ ಧರ್ಮದಕ್ಲೆಲ ಎಡ್ಡ ರೀತಿಡ್ ಬೆರೆಯೊಂದು ನಂಬಿಕೆ ವಿಶ್ವಾಸನ್ ಪಡೆವೊಂದು ಬತ್ತಿನ ಮಾಡೂರುದ ನೋನಯ್ಯ ಪೂಜಾರಿ ಬೊಕ್ಕ ಶ್ರೀಮತಿ ಲಲಿತಾ ದಂಪತಿಲ ಮಗೆ ಶಶಿಧರ್ ಬಂಗೇರ ಬೊಕ್ಕ ಶ್ರೀಮತಿ ಸವಿತಾ ಶಶಿಧರ್ ಮಾಲಕತ್ವದ ಶ್ರೀ ಲಕ್ಷ್ಮಿ ಕಾಂಪ್ಲೆಕ್ಸ್ ಮಾಡೂರು ಶ್ರೀ ಕೊರಗಚ್ಚನ ಕಟ್ಟದ ಕೈತಲ್ ಗುರುವಾರ ಕಾಂಡೆ ಉದಿಪನಾಡು. ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಉಳ್ಳಾಲ ಪ್ರಖಂಡ ಸಂಯೋಜಕರು ಅರ್ಜುನ್ ಮಾಡೂರು ರಿಬ್ಬನ್ ಬುಡ್ಪಾದ್ ಶ್ರೀ ಲಕ್ಷ್ಮಿ ಕಾಂಪ್ಲೆಕ್ಸ್ ವಾಣಿಜ್ಯ ಕಟ್ಟಡವನ್ನು ಉದಿಪನ ಮಲ್ತೇರು. ಅಂಚೆನೆ ಶ್ರೀ ಲಕ್ಷ್ಮಿ ಕಾಂಪ್ಲೆಕ್ಸ್ ಕಟ್ವನಡ್ ಶಶಿಧರ್ ಬಂಗೇರ ಶ್ರೀಮತಿ ಸವಿತಾ ಶಶಿಧರ್ ದಂಪತಿಲೆನ ಬೊಕ್ಕ ಶೇಖರ್ ಕೆ ಶ್ರೀಮತಿ ಸಂಧ್ಯಾ ಶೇಖರ್ ದಂಪತಿಲೆನ ಪಾಲುದಾರಿಕೆ ಮಾಲಕತ್ವದ ಶ್ರೀ ಲಕ್ಷ್ಮಿ ಟೆಕ್ಸ್ಟೈಲ್ಸ್ನ ಶಶಿಧರ್ ಬಂಗೇರೆನ ಅಪ್ಪ ಅಮ್ಮ ನೋನಯ್ಯ ಪೂಜಾರಿ ಶ್ರೀಮತಿ ಲಲಿತಾ ನೋನಯ್ಯ ದಂಪತಿಲು ರಿಬ್ಬನ್ ಬುಡ್ಪಾದ್ ತುಡರ್ ಬೆಳಗಾದು ಉದಿಪನ ಮಲ್ತೇರು.
ಮಾಡೂರು ಪರಿಸರ ದಿಂಜ ಅಭಿವೃದ್ಧಿ ಆವೊಂದು ಬುಲೆ ಒಂದುಂಡು. ಈ ಪರಿಸರದ ಕ್ರೇಣ ದಿಂಜ ದಿನತ ಕನ ಬೊಕ್ಕ ಬೇಡಿಕೆ ಆದಿತ್ತಿನ ತಂಗ್ಲಿನ ಪರಿಸರಡ್ ಒಂಜಿ ಕುಂಟು ಮಾರಾಟ ಮಳಿಗೆ ಬೋರ್ಡು ಟೆಕ್ಸ್ಟೈಲ್ ಅಂಗಡಿ ಬೋರ್ಡು ಪನ್ಪಿನವು ಇತ್ತೆ ನಿಜ ಆತಂಡು. ಈ ಪರಿಸರದ ಚನಕ್ಲೆಗ್ ಕಡಿಮೆ ಬಿಲೆಟ್ ಎಡ್ಡೆ ರೀತಿದ ಗುಣಮಟ್ಟದ ಕುಂಟುಲು ತಿಕ್ಕುಲಕ ಆವಡು ಪಂಡದು ಅರ್ಜುನ್ ಮಾಡೂರು ಎಡಬೈಕೇರು. ಮಾಡೂರು ನಮ್ಮ ನಿರಂತರವಾದ ಒಂದು 10 ವರ್ಷದ ವ್ಯಾಪಾರ ಮಳಿಗೆ ಮಂತದ್ದು ಬಾರಿ ಮಾಡೂರ್ದ ಪರಿಸರ ಬಾರಿ ಜನಮಾನಸವಾದ ಬಾರಿ ಪುದರ್ದೀತಿನ ಸಂಸ್ಥೆ ಪಂಡ ಇಂಕಲ ಲಕ್ಷ್ಮೀ ಫ್ಯಾನ್ಸಿ ಐತೆ ಒಟ್ಟಿಗೂ ಆರು ದಿನಸಿ ವ್ಯಾಪಾರದ ಒಂದೇನು ಮಂತದಿಲ್ಲ ಇತ್ತ ಆರು ಒಂಜಿ ಆರ್ನ ಪರಿಶ್ರಮ ಮಾಡ್ದ ಹತ್ರ ಮಾಡೂರುಡೆ ಒಂಜಿ ಲಕ್ಷ್ಮೀ ಟೆಕ್ಸ್ಟೈಲ್ ಪನ್ಪಿನ ಅಂಗಡಿನಲ್ಲ ಅವೇ ರೀತಿಯಾಗಿ ನೂತನವಾಯಿನ ಅಕಲ್ನ ಕಟ್ಟಡನಲ್ಲ ಇನ್ನು ಶುಭಾರಂಭ ಮಂತದೇರು. ಶೇಖರ್ ಬೊಕ್ಕ ಶಶಿ ಅಕಲು ಒಟ್ಟಿಗೆ ಜಂಟಿಯಾದ ಸೇರ್ದು ಈ ಕಟ್ಟಡನ ಅಂಚನೆ ಈ ಅಂಗಡಿನ ಇನ್ನು ಶುಭಾರಂಭ ಮಂತಿದ್ದಾರೆ. ಮೊದಲಾದ ಎನ್ನ ವ್ಯಕ್ತಿಗವಾದ ಮುಕ್ಲೆ ಪೂರೈಗ್ಲ ಅಭಿನಂದನೆ ಕೊರೊಂದುಲ್ಲ. ಮಾಡೂರ್ದಂಚಿನ ಪರಿಸರ ಮಸ್ತ್ ಅಭಿವೃದ್ಧಿಯಾದ ಎಂಕ್ಲೆ ಬೀರಿಗೆ ಮಸ್ತ್ ಮುಟ್ಟಲ್ಲ ಐತೊಟ್ಟಿಗೆ ಈ ಭಾಗಡ್ ನಿಂಕ್ಲೆಗ್ ಟೆಕ್ಸ್ಟೈಲ್ದ ಒಂಜಿ ಅಂಗಡಿ ಇಂಚಿಡು ಓಲ ಇಜ್ಜಾಂಡ್ ಇನಿ ಐತಲ್ನ ಒಂಜಿ ಸಮಸ್ಯೆ ಅಂತೂದು ಜನಕ್ಲೆಗ್ ಬಾರಿ ಮುಟ್ಟಾಡು ತಿಕ್ಕು ನಂಚಿನ ಒಂಜಿ ವ್ಯವಸ್ಥೆನ ಮಂತಿ ನೇರ್ದ ಹತ್ರ ಮಾಡೂರ್ದ ಪೂರ ಜನತೆಗ್ಲ ನೇರ್ದು ಮಸ್ತ್ ಎಡ್ಡಾಂಡ್
ಐತ ಒಟ್ಟುಗು ಮುಕುಲು ಮಂತಿನ ಈ ಕಟ್ಟಡ ನನ್ನ ದುಂಬುಗಳ ಆರ್ನ ವ್ಯಾಪಾರ ವಹಿವಾಟು ಅವೇ ರೀತಿಯಾದ ಆರ್ನ ಜನಕುಲಿಗೂ ಇಡೆ ಬರ್ಪುನಂಚಿನ ವ್ಯವಸ್ಥೆಲು ನಲ್ಲಾತಿ ಎಡ್ಡೆ ಒಂದು ಎನ್ನ ವೈಯಕ್ತಿಕವಾದ ಇಂಬರಿಗೆ ಅಭಿನಂದನೆ ಕೊರೊಂದು ಪಾತಿರ್ನೇಕ ಎಂಕ ಅವಕಾಶ ಮಂತು ಕೊನೆಗೆ ಧನ್ಯವಾದ ಕೊರೊಂದಿಲ್ಲ. ಕೋಟೆಗಾರ್ ಪಟ್ಟಣ ಪಂಚಾಯತ್ ಸ್ಥಳೀಯ ಸದಸ್ಯರು ಸುಜಿತ್ ಮಾಡೂರು ಪಾತಿರೊಂದು ಮಾಡೂರು ಜಂಕ್ಷನ್ ಎಡ್ಡೆ ರೀತಿಡು ಅಭಿವೃದ್ಧಿ ಆವಡಾಂಡ ವಾಣಿಜ್ಯ ಕಟ್ಟಣಲು ಬೋರ್ಡು ಅಂಗಡಿಲು ಬೋರ್ಡು ಬೀರಿ ಜಂಕ್ಷನ್ ಎಡ್ಡೆ ರೀತಿಡು ಅಭಿವೃದ್ಧಿ ಆಯ್ಲಕನೆ ಮಾಡೂರುಲ ಅಭಿವೃದ್ಧಿ ಆವಡು ಲಕ್ಷ್ಮಿ ಟೆಕ್ಸ್ಟೈಲ್ಸ್ ಜನ ಪ್ರೀತಿನ ಪಡೆದು ಎಡ್ಡ ರೀತಿಡು ದುಂಬರೆಡು ಪಡೆದು ಹಾರೈಸಿರು. ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ವ್ಯಾಪ್ತಿಯ ಮಾಡೂರು ಜಂಕ್ಷನ್ನಲ್ಲಿ ಇವತ್ತು ನಮ್ಮ ಶ್ರೀ ಲಕ್ಷ್ಮಿ ಕಾಂಪ್ಲೆಕ್ಸ್ ಶುಭಾರಂಭಗೊಂಡಿದೆ. ಈ ಕಾಂಪ್ಲೆಕ್ಸಿನ ಜೊತೆಗೆ ಇಲ್ಲಿ ಒಂದು ಬಟ್ಟೆ ಅಂಗಡಿ ಕೂಡ ಇವತ್ತು ಶುಭಾರಂಭಗೊಂಡಿರುತ್ತದೆ. ನಮ್ಮದು ಯಾವುದೇ ಒಂದು ಜಂಕ್ಷನ್ನಲ್ಲಿ ನಮ್ಮ ಆ ಜಂಕ್ಷನ್ ಅಭಿವೃದ್ಧಿ ಆದಷ್ಟು ನಮ್ಮ ಪ್ರತಿ ಊರಿನ ಎಲ್ಲ ಜನರಿಗೆ ಅನುಕೂಲಗಳು ಅದು ಅಭಿವೃದ್ಧಿಗೆ ಎಲ್ಲ ಪೂರಕವಾಗಿದೆ. ಅದೇ ರೀತಿ ನಮ್ಮ ಈ ಜಂಕ್ಷನ್ಗೆ ಈ ರೀತಿಯ ಕಟ್ಟಡಗಳು ಬೇಕಿತ್ತು. ಅದೇ ರೀತಿ ಬೀರಿ ಜಂಕ್ಷನ್ ಕೂಡ ನಮ್ಮದು ಅಭಿವೃದ್ಧಿ ಆಗಿದೆ. 15 ತಾರೀಕಿಗೆ ಒಂದು ಸಹಕಾರ ಸಂಸ್ಥೆ ಇದೆ, ಅಲ್ಲಿ ಬೀರಿ ಜಂಕ್ಷನ್ ಕೂಡ ಅಭಿವೃದ್ಧಿ ಹೊಂದಿ ಒಳ್ಳೆ ರೀತಿಯಲ್ಲಿ ಉತ್ತಮವಾಗಿದೆ. ಅದೇ ರೀತಿ ಮಾಡೂರು ಜಂಕ್ಷನ್ ನಾವು ನಮ್ಮ ಹೆಸರಿನಲ್ಲಿ ಮಾಡೂರನ್ನು ಸೇರಿಸುವಾಗ ನಮ್ಮ ಊರಿಗೆ ನಾವು ಏನು ಮಾಡಿದ್ದೇವೆ ಅಂತೇಳಿ ಮುಖ್ಯವಾಗಿ ಇರುವುದರಿಂದ ನಮ್ಮ ಮಾಡೂರು ಜಂಕ್ಷನ್ ಈ ರೀತಿಯ ಒಂದು ಕಟ್ಟಡ ಶುಭಾರಂಭಗೊಂಡು ನಮ್ಮ ಈ ಮಾಡೂರು ಜಂಕ್ಷನ್ಗೆ ಒಂದು ಶೋಭೆ ತಂದಿದೆ. ಈ ಇವತ್ತಿನ ಈ ಶುಭಾರಂಭಗೊಂಡಂಥ ಲಕ್ಷ್ಮಿ ಕಾಂಪ್ಲೆಕ್ಸ್ ಮತ್ತು ಈ ಲಕ್ಷ್ಮಿ ರೆಡಿಮೇಡ್ ಶಾಪ್ ಇವರಿಗೆ ಇನ್ನೂ ಕೂಡ ಇದರಲ್ಲಿ ಒಳ್ಳೆಯ ವ್ಯಾಪಾರವನ್ನು ಕೊಟ್ಟು ಇನ್ನೂ ಕೂಡ ಅಭಿವೃದ್ಧಿ ಹೊಂದಲಿ ಅಂತ ಹೇಳ್ತಾ ನಾನು ಶುಭ ಹಾರೈಸ್ತೇನೆ. ಪರಿಸರದ ಪ್ರಮುಖರು ಭಾಸ್ಕರ್ ಪೂಜಾರಿ, ಶ್ರೀಮತಿ ರವಿಜಾ ದಿನೇಶ್ ದಂಪತಿಲು, ಪ್ರದೀಪ್, ಪುರುಷೋತ್ತಮ್, ಶ್ರೀಮತಿ ಅಕ್ಷಿತಾ, ಕುಮಾರಿ ಧನುಷಾ, ಕುಮಾರಿ ರಕ್ಷಾ, ಹರ್ಷಿತ್, ತಿಲಕ್ ರಾಜ್, ಶ್ರೀಮತಿ ಸುಮಾ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಕುಡ್ಲ ಸಾಯಿ ನೆರವು ಟ್ರಸ್ಟ್ ಸ್ಥಾಪಕಾಧ್ಯಕ್ಷರು ಕಿಶೋರ್ ಮಂಚಿ, ಭಾಸ್ಕರ್ ಮಡ್ಯಾರ್, ಶ್ರೀಮತಿ ಸುರೇಖಾ ಸುನಿಲ್ ಎಕ್ಕೂರು, ಪ್ರವೀಣ್ ಟೈಲರ್ ಮಾಡೂರು, ಸುನಿತಾ ಬಂಗೇರ ಇಂಚಿತಿ ಪರಿಸರದ ಪ್ರಮುಖರು, ಶ್ರೀ ಲಕ್ಷ್ಮಿ ಟೆಕ್ಸ್ಟೈಲ್ಸ್ ಮಾಲಕರು ಶ್ರೀಮತಿ ಸವಿತಾ ಶಶಿಧರ್ ಬೊಕ್ಕ, ಶ್ರೀಮತಿ ಸಂಧ್ಯಾ ಶೇಖರ್ ದಂಪತಿಗಳಿಗೆ ಎಡಬರಿಕೆರು. ಕ್ಷೇತ್ರದ ಆರಾಧೇವನು ಸೋಮನಾಥ ದೇವರನ್ನು ಸ್ಮರಣೆ ಮಂತಂದು ಅಂಚನೆ ಕೊಂಡಾಡದ ಪಿಲಿಚಾಮುಡಿ ಬಂಟ ಮುಂಡಂತ ಎಂದು ಹೊಂದಾಣಿಕೆ ಮಂತಂದು ಅಂಚನೆ ಈ ಬಾಗಡೆ ಶಶಿಧರ್ ಬೊಕ್ಕ ಶೇಖರ್ ಮುಗುಲ್ನ ಒಂಜಿ ಬಾರಿ ಕನಸದಂಜಿ ನೆನ್ನೆ ಬಿಲ್ಡಿಂಗ್ ಓಪನ್ ಮಂತೇರು. ಆ ಓಪನ್ದ ಉದ್ಘಾಟನಾ ಸಮಾರಂಭ ಇನ್ನು ಆತಂಡು ಅಂಚನೆ ಆ ಉದ್ಘಾಟನೆ ಬತ್ತನ ಮಾತೆರೆಗಿಲ್ಲ ಬತ್ತನ ಬಂಧುಲೆಗಿಲ್ಲ ಅಂಚನೆ ಬಿನ್ನೆರೆಗಿಲ್ಲ ಅರ್ತಿ ಪಿರ್ತ ಸ್ವಾಗತ ಅಂತ ತೋರಂದು ಅಂಚನೆ ಇನ್ನು ಉದ್ಘಾಟನೆ ಅಂಚನ ಈ ಅಂಗಡಿ ದಯಪಂಡ ಎತ್ತು ಕತ್ತಲೆಲ್ಲಾಡು ಎತ್ತು ನೆಕ್ಲಾಡು ಒಂಜಿ ದಾದಾನ ಒಂಜಿ ಸ್ಪಂದನೆ ಕೊರೋದನ್ನ ಸಸ್ಯದನ್ನೇ ಇಲ್ಲಡೆ ಬತ್ತಲ್ನ ಸಾಮಾನು ಕೊರ್ಪುನಾರ ದಯಪಂಡ ಮುಳು ಮಾಡೂರು ಪರಿಸರ ಇಂಚಿನ ಒಂಜಿ ಅಂಗಡಿ ಎಂಕ್ಲೆಗ್ ಅಂಗಡಿ ಅಡುಗೆ ಮಾಡೋರು ಎಂಚಿನ ವಸ್ತುನ ಇಜ್ಜಿನ ಕೊಣತದು ಒಂಜಿ ಇಲ್ಲಡೆ ಕೇಂದ್ರ ಇಲ್ಲಡೆ ಕೊಣತದು ಒಂಜಿ ಸೇವೆ ಮಾಡ್ತಾರೆ ಆರ್ನ ಈ ಅಂಗಡಿ ದಿನ ಉದ್ವಾರದ ಅಭಿವೃದ್ಧಿ ಅದು ಆ ಸೋಮನಾಥ ದೇವರೆಲ್ಲ ಕೊಂಡನ ಪಿರಿಜಾಮುಡಿ ಮುಳ್ಳೆಲ್ಲ ಹಂಚನೆ ಸಾರಲಪಟ್ಟ ಅಜ್ಜಲ ಒಂದು ಮಂತದ್ದು ನನ್ನ ದುಮ್ಮುಗಳ ಮುಗಳ ನೆಟ್ಟು ಯಶಸ್ವಿ ಆಡು ಪಂಡದು ರಡ್ಡು ಪಾತೆರ ಗುರುಭ್ಯೋ ನಮಃ. ಈ ಮಾಡು ಪ್ಲೇಸ್ಡ್ ಒಂಜಿ ಎಡ್ಡೆ ಶ್ರೀ ಲಕ್ಷ್ಮಿ ಫ್ಯಾನ್ಸಿ ಆ್ಯಂಡ್ ಟೆಕ್ಸ್ಟೈಲ್ನ ಓಪನ್ ಮಂತೇರು. ಈ ಬಿಲ್ಡಿಂಗ್ಗಳ ಈ ನೂತನವಾದ ಟೆಕ್ಸ್ಟೈಲ್ಗಳ ಮಾತಕ್ಲ ಶುಭಾರಂಭಗ ಎನ್ನ ಶುಭ ಹಾರೈಕೆ. ನನ್ನ ಆತೊಂದು ದುಂಬುಗ್ಲ ಎಡ್ಡೆ ಬಿಲ್ಡಿಂಗ್ ಬೆಲೆ ಒಂದು ಪಾಡು.
ನಮಸ್ಕಾರ, ನಾನು ಪ್ರವೀಣ್ ಮಾಡೂರು, ಫ್ಯಾಷನ್ ಬ್ಯೂಟಿದ ಟೈಲರ್ ಪಾತ್ರದಲ್ಲೇ ಇಂಥ ಈ ಶುಭ ಸಂದರ್ಭಡು ಇನ್ನು ಮಾಡೂರು ಪರಿಸರಡು ನೂತನವಾದ ಉದ್ಘಾಟನೆ అయిన ಲಕ್ಷ್ಮಿ ರೆಡಿಮೇಡ್ ಬೊಕ್ಕ ಟೆಕ್ಸ್ಟೈಲ್ದ ಈ ಶುಭ ಸಂದರ್ಭಡು ಸುಮಾರು ಕಲೆಕ್ಷನ್ ಪೂರ ಬೈದಂಡು ಮಾತೆಲ್ಲ ಉಪಯೋಗ ಪಡೆಯೋಣ್ಣೆತ್ತ ಕೆಲವು ವೆರೈಟಿ ಸಾರಿ ಬೊಕ್ಕ ಚೂಡಿದಾರ ಕೆಲವು ರೀತಿದ ಜೋಕ್ಲಿನ ಡ್ರೆಸ್ಸಸ್ ಮಾತ ಬೊಡಿತಿನ ಐಟಮ್ಲು ಮುಲ್ಪ ಉಳ್ಳ ಉಂಡು ಅಂಚಿನ ಮಾತೆಲ್ಲ ಬತ್ತಿದ್ದು ಸಹಕಾರ ಕೊರಲಿ ನನ್ನ ಮಿತ್ತಿಗಿಲ ಈ ಸಂಸ್ಥೆ ಎಡ್ಡೆ ರೀತಿಯಡು ಬುಲೆಯೋಡು ಮಾಡೂರು ಪರಿಸರೋಡು ಪಂಡದು ಮಾತಿರಲೇನು ವಿನಂತಿಯಾದ ಉಪ್ಮಂತೊಂದುಲ್ಲೆ ಕೇನೊಂದುಲ್ಲೆ ಮೇರ್ ಶೇಖರ್ ಪನ್ಪನಾರ್ ಮೇರ್ ಮುಕ್ಲೇನು ಅನುಗ್ರಹ ಮನ್ಪೊಡು ಮಾತಿರಲ ಒಂಜಿ ಮಂತ ಎಸ್ ಮತ್ತು ಕೊರಿಯಾ
ಒಂಜಿ ಬ್ರ್ಯಾಂಡ್ ನ್ಯೂ ಮೂಲೊಂಜಿ ಟೆಕ್ಸ್ಟೈಲ್ಸ್ ಶ್ರೀ ಲಕ್ಷ್ಮಿ ಟೆಕ್ಸ್ಟೈಲ್ಸ್ ಓಪನ್ ಆತಂಡೆ. ಸೊ ಮಾತರ ಥಿಂಗ್ಸ್ ಉಂಡು ಬೇಬೀಸ್ ಪತ್ತಿನ ಅಡಲ್ಟ್ಸ್ ಮುಟ್ಟಲ್ಲ. 2 ಜನ ಒಂದು ಪಾರ್ಟ್ನರ್ಶಿಪ್ ಮಲ್ತಿದ್ದಾರೆ. ಎಂಕ್ಲ ಒಂಜಿ ಮಾಮು ಶೇಖರ್ ಮಾಮು ಬೊಕ್ಕ ಶಶಿಧರ್ ಪಂಡದು. ಸೊ ಅಕ್ಲೆ 2 ಜನಕ್ಲ ಆಲ್ ದ ವೆರಿ ಬೆಸ್ಟ್. ಮಾತೆಲ್ಲ ಬರ್ತದೆ ಒಂದ್ಸಲ ಬತ್ತದ ತೋಲೆ. ಐ ಹೋಪ್ ನಿಕ್ಲ ಲೈಕ್ ಮಲ್ಪಾರೆ. ಥ್ಯಾಂಕ್ ಯು. ಐಟಮ್ ಎಡ್ಡೆ ಉಂಡು ಯಾನ್ಲ ಫ್ಯೂ ಪರ್ಚೇಸ್ ಮಲ್ತೆ. ಐಟಮ್ಸ್ ಎಡ್ಡೆ ಉಂಡು. ರೇಟ್ ವೆರಿ ಚೀಪ್ ಆ್ಯಂಡ್ ಬೆಸ್ಟ್. ಸೊ ಅಂಚದವರ ಮಾತೆಲ್ಲ ಬರ್ತದೆ ಟ್ರೈ ಮಲ್ಪಲೆ. ಮಾತೆ ಎಂಕ್ಲೆಗೆ ಸಾಕಾರ ಮನ್ಬೋಡು ಅಂಚೆನೆ ನೆಕ್ಲೆಗೆ ಎಂಕಲು ಬದ್ಧವಾದ ಉಪ್ಪು ಬೊಕ್ಕ ಮೆಟೀರಿಯಲ್ಸ್ ಪೂರ ಎಡ್ಡೆನೆ ಪಾದ ಆಯ್ನಾತ್ ಬೊಕ್ಕ ರೇಟ್ಲ ಚೀಪ್ ಆ್ಯಂಡ್ ಬೆಸ್ಟ್ ಅದು ದೀತ ಪೂರ ಬರ್ತದೆ ವಿಸಿಟ್ ಬಂದದ್ದು ಎಂಕ್ಲೆಗೆ ಸಾಕಾರ ಮನ್ಬೋಲೆ. ಧನ್ಯವಾದ. ಮಾತೆಲ್ಲ ಸೊನ್ಬೋಡು ಅಂಚೆನೆ ಎಂಕ್ಲೆಗೆ ಪರೋಕ್ಷವಾದೆಲ್ಲ ಎದುರುಲ್ಲ ಎಂಕ್ಲೆಗೆ ಸಹಾಯ ಮಂತೇರು ಪಿರಾವ್ರದ್ದು ಮಸ್ತ್ ಸಹಾಯ ಮಂತಿನಾಗ್ಲಿ ಮೇಲೆ ಎನ್ನ ಹೃದಯಪೂರ್ವಕ ಧನ್ಯವಾದ.